अगुल नಡ್ತೇರ್ಗೆ ಯಾನ್ ನಡ್ತೇಸಿ ಚೂರು ಎಕ್ಸ್ಪೀರಿಯನ್ಸ್ ಆಪುನ ಆತ ನೀ ರಾಜ್ಯ ಆತ ಚೂರು ಎಕ್ಸ್ಪೀರಿಯನ್ಸ್ ಮಾಡ್ತಾನೆ ಮೊಬೈಲ್ ಆತಲ್ಲ ಅಟ್ಟೆಂಚನ ಇರೆಗಿನಿ ಫ್ರೀ ಇರೆಗ್ ಫ್ರೀ ಮುನ್ನಣ್ಣ ಮಗ ಕೊಡೆ ಬೋಡಿತು ವ್ಲಾಗೋಸ್ಕರ ಏನು ಜೋಕುಲ್ಲ ಬರ್ತಾರೆ ಅವನಿಗೆ ಎಂಚಿನ ಕಾಲ ಬರ್ತೇನೆ ಗೊತ್ತಾಣತೆ ಒಂದು ಪಾತೆರ್ನ ಮನುಷ್ಯ ಧರ್ಮ ಒಂದು ಪೂರಗಳ ಪಾತೆರ್ನ ಐಟ ಒಂದು ಗಿಡ ಜೀವ ತೋದ್ದೆ ಓಕೆ ಹೂವಾದ ಹೋಗ್ತು ಹೂವಾದ ಒಡೆ ಓದ್ತಿದ್ದೇನೆ ಸತ್ತಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಎನ್ನ ಚಾನಲ್ಗೆ. ಇನಿ ಒಡೆ ಬೈದ ಬಂಡ ಅಕ್ಕನ ಇಲ್ಲ ಬೈದ ಮೂಲು ನಟ್ಟಿ ನಟ್ಬೇಕೆ ಎಂಕುಲ್ ಗೊಬ್ಬರ ಅಂತ ಬೈದೀನಿ ಮಗುಲ್ತೆ ಮೂಲು ನಟ್ಟಿ ನಟ್ಪಾವೆ ನನ್ನ ಎಂಕ್ಲಿಗೆ ಗೊತ್ತಿಜ್ಜಿ ತೂಡು ನಟ್ಟಿ ನಟ್ಪ ಗೊತ್ತು ನಿಮಗೆ ಗಾಯ್ಸ್ ಸ್ಕ್ವಾಡ್ ಮಗು ಗೊಬ್ಬರ ಅಂತ ಬೈದೀನಿ ಪೆದ್ದನ ಗೊಬ್ಬರ ಎತ್ತ ಮೂಲು ನಟ್ಟಿ ನಟ್ಪಾವೇರು ಮೇರ ಅಕ್ಕ ಓಯ್ ಕಲ್ಪಲ್ಲ ಎಂಚ ನಟಿ ನಡ್ಕೊಂಡು ಕಲ್ಪಕ ಪೋಯ್ ನೀವು ನಡ್ತಾರೆ ಅಪ್ಪಣಲ್ಲ ನಟ್ಟಿಪುರ ನಡ್ತಿತ್ತಾರಡ ಒಂದು ಕಮೆಂಟ್ ಮಾಡಲಿ. ಜಾಲಿ ಕೊಂಚ ಗಾಯ್ಸ್ ಅಲ್ಲ ಒಂದೇ ಕಂಡ ಈ ಫಸ್ಟ್ ಬೋಲಿ ಹೆಂಗೆ ಬೆತ್ತಡ ಬರ್ಪ ಗೊತ್ತಿತ್ತು ನಾನು 2 ಗಂಟೆಗೆ ತೊಂದರೆ ಪಂತನೆಜ್ಜಿ ಕಾವ್ಯ ಪನ್ನಿ ಕಾಳಿನ ಮಲ್ಲೆಜ್ಜಿ ಆಚೆ ಅಲ್ಲ ಆಪುಜಿ ಬಲಿ ಯಾ ಒಂದೇನು ಗ್ಯಾರಂಟಿ ಪಾಡು ಇದು ಎಂಚ ಮಂಡಲ ಬೊಕ್ಕ ಹೆಂಗೆ ಹೋಗ್ಬೋದು ಅವು ಪಾಡು ಆಯ್ತು ರೋಡ್ ಬಲಿ ಯಾನ್ ನಟ್ಟಿದ ಮಟ್ಟ ನಡ್ತ ಜಾನ್ ಈ ನಡ್ತಾರ ಹಾಂ ಅದು ನಡ್ತೀರಿ ಈ ನಡ್ತಾನ ಅಗು ನಡ್ತೇರ್ಗೆ ಯಾನ್ ನಡ್ತೇಸಿ ಚೂರು ಎಕ್ಸ್ಪೀರಿಯನ್ಸ್ ಆಪುನ ಆತ ನೀ ರಾಜ್ಯ ಆತ ಚೂರು ಎಕ್ಸ್ಪೀರಿಯನ್ಸ್ ಮಾಡ್ತಾನೆ ಮೊಬೈಲ್ ಆತಲ್ಲ ಮಾರೆ ನರ್ಪುಣ ಮಾರೆ ಹೆಂಗ್ ಕೆಸರುಗದ್ದೆ ನೆಟ್ಟಿಗೆ ಹೆಂಗ್ ಗೊತ್ತು ಚಪ್ಪಲ್ ಬಲೆ ಮಾರೆ ಅವು ಕಂಡವ ಮುಂದೆ ಕಂಡ ಹೌದು ನಟ್ಟಿ ನಡ್ಪುನ ಪೊರ್ಲೆ ಬೇತೆ ಬಿಟ್ಟಿಲ್ಲ ಇದೇನು ಅಲ್ಪು ಏನು ಅಲ್ಪು ನೀವು ಅದೇನೇನಿ ತೂಲಿ ಈಗ ಒಟ್ರಾಶಿ ಪಾತ್ರ ಮೂಲು ಲಾಗೋಸ್ಕರ ಏನು ಜೋಕುಲ್ಲ ಬರ್ತಾರೆ ಅವನಿಗೆ ಎಂಚಿನ ಕಾಲ ಬರ್ತೇನೆ ಗೊತ್ತಾಣತೆ ಒಂದು ಪಾತೆರ್ನ ಮನುಷ್ಯ ಧರ್ಮ ಒಂದು ಪೂರಗಳ ಪಾತೆರ್ನ ಒಂಚೂರು ಹೆಂಗಲ್ಲ ಗಾಯ್ಸ್ ಮೂಲು ಬೆನೊಂದುಲ್ಲೇರು ಯಾಪಲ ಬೆನೊಂದ ಇನಿ ಬೆನೊಂದುಲ್ಲೇರು ಹಾ ಗಾಯ್ಸ್ ನಮಸ್ಕಾರ. ನನ್ನ ಮಗಳು ಅಲ್ಲಿ ಪಚ್ಚ ಗೊತ್ತಲ್ಲ ಪಚ್ಚ ಅಂಚಿ ದೂರ ಪಚ್ಚ ನೀನೇ ಯಾರು ಹಾಲು ಬೆಂಪು ಹೊರಗೆ ಲೇಟ್ ಹೋಯ್ತೀನಿ ಗೊತ್ತಾಗಿ ಪಚ್ಚ ಓಪನ್ ತೆಗ್ದಿಲ್ಲ ವೀಡಿಯೋ ಮಲ್ಪನೀರು ರಜ್ಜರ ವೀಡಿಯೋ ಮಲ್ಪನೀರು ವೀಡಿಯೋ ಮಲ್ಪನೀರಿ ನಿಂಗೆ ಬೋಲೆ ಬರ್ಪಾನು ಮೊಬೈಲ್ ಕೆಸರು ಬೂರು ನೀನು
ವಾಟ್ ಯು ಗೈಸ್ ಆರ್ ಡೂಯಿಂಗ್ ಬ್ರದರ್ ಇಂತ ಕೆಸರು ಮೊಬೈಲ್ ತೋದಿಲ್ಲ ನಿಖಿಲಿ ಅಪ್ಪ ಯಾನ ಕೆಸರು ಇವರಂದ್ರೆ ಸಮಯ ಅದನ್ನು ಈ ಬೈದನ ಅಲ್ಲೇ ಗೈಸ್ రేపోడికి అయ్యో యాక్టింగ్ ఎక్కడ ముట్ట డాన్స్ ಮಾಡ್ತೋಲ್ಲ ಇದು యాక్టిಂಗ್ ತುಲೆ ಅಲ್ಲ ಅಂದೆ డాన్స్ ಮಾಡ್ತೋಂತ ಎದೆ డాన్స్ ಬಿಡ ಕಾಣ್ತು ಗೊಪ್ಪುನ ಒಂದು ನಡು ನಡುನೆ ಅಂತೆ ನಾಟ್ ಅಂತೆ ಗೊಪ್ಪು ಮರಳು ಕೊಡಲ್ಲ ಮರಳು ಲಾಸ್ಟ್ ಮಾಡ್ತಾರ పిల్లు ఒక ಹೊಸ ಎಕ್ಸ್‌ಪೀರಿಯನ್ಸ್ ಫಸ್ಟ್ ಟೈಮ್ ಆತನ ಮುನ್ನಣ್ಣ ಹೋಗ ಕೊಡೆ ಕೊಡಿತು ನಾನು ಅಂತಿದ್ದೆ ಬಿಟ್ಟು ನೇಜಿ ನಡ್ತಿದ್ದಿ ಮೊಬೈಲ್ ನಡ್ತಿದ್ದೆ ನಾನು ಹೌ ಆರ್ ಯು ಡೂಡ್ തന്നെയാണ് മാറി ബസ് ബസ് വരുന്നുണ്ട് ಗಮ್ಮತ್ತೇ ಬೇತೆ ಯಾನ್ ನೇಜ್ ಮಲ್ಪದೆ ವಿಡಿಯೋ ಯಾನ್ ಮಲ್ಪನ ವಿಡಿಯೋ ಮಲ್ಪನ ಏರ್ಲೇಜ್ ಗೊತ್ತುಂಡೆ ಯಾನ್ ಮಲ್ತೊಂದುಲ್ಲೆ ಕೈ వచ్చిಲ್ಲ ಚೂರು ದೆಕ್ಕಲೆ ಈನೇ ಕೆಸರಡ್ ತುಲೆ ಆರು ಕೈ ತುಲೆ ನನ್ನ ಎನ್ನ ಮೊಬೈಲ್ ಇವತ್ತೊಂದು ಎಂಚಾವು ಕೈಟ ಕೈ ಬರ್ತ ಮಾರೆ ಎಗ್ ಎನ್ನ ವಿಡಿಯೋ ಮಲ್ಪನಲ್ಲಿ ಇದ್ದೀಯಲ್ಲ ಮತ್ತೆ ಇಜ್ಜಿ ಗೊತ್ತುಂಡೆ ವಿಡಿಯೋಗೋಸ್ಕರ ನಟ್ಟಿನಡ್ನು ವಿಡಿಯೋಗೋಸ್ಕರ ಯಾನ್ ಖಾಲಿ ಲಾಸ್ಟ್ ಬಂದ್ ಪೇರು ಖಾಲಿ ಯಾನ್ ವಿಡಿಯೋ ಮಾತ್ರ ಮಾಡ್ತೀನಿ ಯಾನ್ ನಟ್ಟಿ ನಡ್ತೀನಿ ಇದು ಬಂದ್ ಪೇರು ಗೊತ್ತಾಂಡಿ ಐ ಕ್ಯಾನ್ ಪ್ರೂಫ್ ಒಂದೊಂದಲ್ಲ ನನ್ನ ಮಕ್ಕಳು ಇಷ್ಟು ಬಾಧೆ ಕೊಡ್ತಾವ್ರೆ ನಮ್ಮ ಹೊಟ್ಟೆ ಎಷ್ಟು ಉರ್ಸ್ತಾವ್ರೋ ಆ ಭಗವತ್ನ ನೋಡಿದ್ರೆ ಸರು ನಾಷ್ಟ ಮಾಡ್ಬೇಕು ನಾನು ಒಬ್ರಿಗೆ ಅನ್ಯಾಯ ಮಾಡಿಲ್ಲಣ್ಣ ವಿಡಿಯೋ ಈ ನಡುವೆ ಅಲ್ಲ ಬಾಯ್ ಬಾಯ್ చేసా అట్టెంచన అట్టెంచన కన ఈయన ഞാനೊಂದು 20 ವರ್ಷದ ಹಾಲು ಪುಟ್ಟದು 20 ವರ್ಷ ಆತತಿ 20 ವರ್ಷ నుంచి ಮೊದಲು ಹೋಗ್ಯಾರ ಮುಂದೆ ಇಂಚ ಇರ್ತದೆ ಇಂಚ ದೀಪ ಒಣ್ಣಾಣ ಅದೇ ಅಂಚ ಆದ್ದಲ್ಲ ಮಲ್ಪದ ಇತ್ತು ದೂ ಮಲ್ಪಡು ಸುತ್ತರೆ ಬೋಲೆ ರಪ ರಪ ಮಲ್ಪಡು ಆಗ ಮಲ್ಪಡು ಆಗ ಮಲ್ಪಡು ಮೇಕಲ್ ಮಲ್ಪಡು ಗೊತ್ತಾಳೆ ಮೇಕಲ್ ಮಲ್ಪರೆ ಕಲ್ಪಲೆ ಏನೇ ಸರಿ ಮಲ್ಪು ಈಗ ಮಲ್ಪು ನಾವು ಏರು ಬರಲ್ಲ ಇಂಚ ಮಲ್ಪು ಈತ್ ಕಿಂಜ ಬಾಲ್ ಏನಾದ್ರು ಎತ್ತೋ ಕಿಂಜ ಹೆಂಗೆ ನೆರ್ಪುನ ಆತ್ಮಲ್ಲ ಆತೋದು ಕೈಲ ತೋಜಪಾಲೆ ಕೈಲ ತೋಜಪಾಲೆ ಎಂತ ಮಾಡ್ಕೊಂಡು ದೂರ ಬಟ್ಟು ಆತ ಕ್ಲೋಸ್ ಆಯ್ತು ಇಂಚ ದೀವು ఇంచకి ఎప్పుడు
వీడియో మాత్రం చూడండి ఇదే నమస్కారం చాపర్రగా మసాలా వీడి మదుపున పొరలు ఉన్నాయి సావు గరువు అనుకుని ఎక్కడ నుంచి ಒಂದು ನಿಮಿಷ ಮಾಡ ನಾನು వీడియో ఈయన బైక్ ఈయన ಗೊತ್ತಂడి ಇತ್ತೆ ಚಾಪರ ಕೊಡ್ತಾಂಡ ಚಾಪರ್ಕ ಹೆಂಗೆ ಬಡವಂತ ಇದ್ದಿ ಬನ್ನಿ ಸಮ ಬ್ಯಾಟಿಂಗ ಯಾರು ಅಡ್ಡಿ ಇಡ್ಲಿ ತಿಂತೀನಿ ಹತ್ತು ಊಟ ಸೈಲ್ ಏನಿಗಳು ಎದ್ದೇರು నాకు బల్బు ఉంది అవి కన్నుడు తూద్దేరు కండన్ అంచె మలిపారు ಇಂಚ ನೋಡೋಡು ಗೊತ್ತಂಡೆ ತೂಯಾರ್ದು ನೀವು ಬೆಂಚಿ ನಡ್ಕೊಂಡು ಬಂದು ಆತಿತ್ತಂಡ ಏತ್ಲಯ ಮೂರೊಂದು ಬಾಲೆಂಡಪ್ಪ ಏನೇ ಅಲ್ಪ ನೀರು ಏನೇ ಅಲ್ಪನು ಹಾಂ ಪಾನ್ ಇವಾಗ ಏರ್ಪಡ್ತೀನಿ ಜಿಂಚೆ ಬರ್ ಬೇಲೆ ಮಾತ್ರ ಸ್ಟಾರ್ಟ್ ಮಾಡ್ತೀನಿ ಹುಟ್ಟಿನ ದಿಂಚ చూచారు నీకులు అవి తోచుది ఏరందు అయితే తీయరా కూరల గంట అవన్నీ పెద్ద మಕ್ಕಳು ಈಜ್ಬಿಟ್ರು ಅಲ್ಲ ರೈನ್ ಕೋಟ್ ಎತ್ತದು ಸ್ಟಡಿ ಈನ ನೀకులు ಮಂಜುಲ್ ಮಂಜುಲ್ ಪಡೋಗಿದ್ದೀನಿ ಬ್ಲ್ಯಾಕ್ ಒಂದು ಅಂದು ಈನ ಮೇಂದಿಗೆ ಹೋಯ್ತೀನಿ ನಟ್ಟು ನಟದಲ್ಲಿ ರೈನ್ ಕೋಟ್ ತೆಕ್ಕೊಂಡ್ಲ ಹೆಂಗಲ್ಲ ವಾಟರ್ ರೈನ್ ಕೋಟ್ ತೆಕ್ಕೊಂತ ಕಲ್ಪವಲ್ಲ ರೈನ್ ಕೋಟ್ ತೆಕ್ಕೊನ ಫೋನ್ ಬೂರ್ ದೊಡ್ಡ ಗಮ್ಮತ್ತಾತು ಬೂರ್ದು ನಾತ ದಮ್ಮ ಬೂರ್ದು వచ్చే బాబా బుల్తుండేరే ఓడు బుల్తుండేరే ఓడు ఒక్క కర్మ ఉన్నన్న మగ ఎక్స్పీరియన్స్ వల్ల ఎంచాడు రడ్డు కండ ఉండు మరి నల్ల వీళ్ళు ఇది ఎంకుల గొబ్బర్ అని పోయింది ఎంకుల మిమ్మల్ని పెన్ పోయింది యాక్చువల్ కనడండ అవన్ మల్తుంది కండ ఉండు పని లాస్ట్ ఎంకుల మిమ్మల్ని పెన్ పోయింది ಉದಕ್ ಬೊಕ್ಕ ಬೈ ಪೂರ ಗೊಬ್ಬುದಾದು ಗೊಬ್ಬುದಾತು ಅವು ಕಂಡಡ ಅಲ್ಲ ಅವು ಕಂಡೋಡು ಗೊಬ್ಬು ಅವು ಲಾಸ್ಟ್ ಕಂಡೋಣ ತಲೆ ಅಲ್ಲ ಒಂದು ಕಂಡೋಡು ಗೊಬ್ಬು ರೇಸಾ ಕಂಡೋಡು ರೇಸ್ ಬೂರಡು ಗಮ್ಮತ್ತಾಪ್ ಸತ್ಯ ಬೂರ್ನೋಣತ ఆయన ಮೆಸೇಜ್ ಮಾಡ್ಕೊಂತೀನಿ ಕಣಿಕ್ ಯಾನೇ ಮರೆ ಹೆಂಗೆ ಗುರ್ತಾ ಇದ್ದೆ ಮಾಡ್ತೀನಿ ಏನದಲ್ಲ ಎಂಕಲ್ ಕೊಡೆ ಉಂಡಿ ಅವೆಂಕಲತ್ತೆ అయితే పిల్లాడిని చేపర్ రేగ్గే అంచనే ఏతేది గంట అనుకోతుండే ಗಂಟೆ ಕಮ್ಮಿ 11 ಗಂಟೆ ಬರ್ತಿಲೆಪ್ಪು ಚಾಪರ್ ಜೋಕುಲ್ ಪುರ ಜೋಕುಲ್ ರೈನ್ ಕೋಟ್ ಮುಚ್ಚಾರಿದ್ವಿ ಕೊಡೆ ಪುರ ಮುಚ್ಚಾರಿದ್ವಿ ಮಾಡಿದೋಜೆ ಪೋ ಹಾಂ ಏ ಬುಧಾರಿಗಾಲ ಬುಧಾರಿನ ಬುಧಾರಿನ ಬೇ ಸಂಪ್ರೀತ ನಿನ್ನ ಯಶ್ವಿ ನಿನ್ನ నీకు బేలాలు పూజారా ముందు
ಕನ್ನಡ ಎಲ್ಲ ಬರೀದ್ದೇನೆ ಈಗ ತೂವರ ಮಾತ್ರನಾ ಆಂಡ್ ಇತ್ತ ಲೇಜಿ ನಾಟ್ ಮಿಂಚ್ ಅಂತ ತೂಯಾರ ತನಿಗೆ ನೇಜಿ ನಾಟ್ ಮಿಂಚ್ ಅಂತ ತೂಯಾರ ನನ್ನ ಉಂಡು ಮಲ್ಪರ ಉಂಡು ಆತು ಮುಗಿಜ್ಜಿ ಅಯ್ಯೋ ದೇವರೇ ಫಸ್ಟ್ ಟೈಮ್ ಮಲ್ಪಿ ನನ್ನ ವೈಫ್ ಇದು ಉಂಡು ಮಲ್ದಿದ್ದಿ ಫಸ್ಟ್ ಟೈಮ್ ಮಲ್ಪಿ ಅದು ಗೊಬ್ಬೊಂದು ಇಲ್ಲೇರು ಮಾರೆ ಏನು ಕ್ಲಾಸ್ ಗೊಬ್ಬರ ಕೆಸಡ್ ಬರ್ಗೊ ನಂಗೆ ಖುಷಿಯೇ ಬೇಕು ಗೊತ್ತಾನೆ ಅಂಚ ಗೊಬ್ಬೊಂದು ಇಲ್ಲೇರು ಗೊಬ್ಬರ ನೀಗುಲ್ಲ ಕೆಸಡ್ ಗೊಬ್ಬರ ಕೆಸಡ್ ಗೊಬ್ಬರ ಬಗ್ಗ ಒಬ್ಬಗ ಗೇಮ್ ಉಂಡು ಗೇಮ್ ಹಾಂ ಮೆಲ್ಲ ಬಲ್ಪು ಜಾರ್ದು ಬೂರ್ ಸೈ ಹೊಡ್ಸಿ ಈನ ಒಂದುಂಡು ಮೂಲೆ ಹೆಂಗೆ ಕೊಡತ ನಡು ಹೆಂಗೆ ತಾಳ ತೋಜೊಂದು ಇಚ್ಚಿ ಚಪ್ಪಲ್ ಮೂಲೆ ಎಪ್ಪಾಡಿ ನಾನು ಯಾನಿಗೆಲ್ಲ ಎತ್ತೀನಿ ಬನೋಡ್ಸಿ ಇಲ್ಲಾಡು ನಾನು ಯಾನಿಗೆಲ್ಲ ಎತ್ತೀನಿ ಬನೋಡ್ಸಿ ಇಲ್ಲಾಡು ಅಲ್ಲ ಪೂರಿ ಆರು ಬಲ್ಬುಗಳೇ పెద్దరు నగలు బాల్పులే ఈ కేసు అడిగి దత్తిని అదే పెంచుకోద్దు మరి ಗಮ್ಮತ್ತೇ ಆಯ್ತು ನೆಟ್ ಕೋಪಿನ ಅಂಡ್ ವೀಡಿಯೋ ಮಲ್ಪು ಬಾರಿ ಭಂಗ ಆಯ್ತು ವೀಡಿಯೋ ಮಲ್ ಬಾರಿ ಅಯ್ಯೋ ದೇವ ಈನೇ ಒಂದು ಈತು ತಾರ್ನು ಲೈ ಬಕ್ಕ ಗಮ್ಮತ್ತೊಂದು ಊರ್ದು ಗಪ್ಪಗೆ ಗಮ್ಮತ್ತ ಪೂರ ಕಣ್ಣಲ್ಲಿ ಅಂಚೆನೆ ಇಪ್ಪು ನಾವೇ ಈ ಫಸ್ಟ್ ಟೈಮ್ ಕಂಡು ಜೊತ್ತ ನೀನಲ್ಲಿ ಬರಪ್ಪ ಬನ್ನಿ ಮೊದಲೇ ಕೆದುಂಡು ಕೆದು ಮೂಲ ಪೂರ ಬೇಲೆ ಅದು ಕೈ ಕರ್ದಕ್ಕೆ ಮೂಲೆ ಅದೇ ಗಿಲ್ದಕ್ಕ ಒಂದು ಕೈ ಕರ್ದಕ್ಕೆ ಮೂಲೆನಾ ಪೂರ ಬೇಲೆ ಅದು ಹಾಲು ಗ್ಯಾರಂಟಿ ಬಿಡ್ಕೊ ಯಾನ್ಲ ದಿನ ಹತ್ತು ಜೋಕ್ಲೆ ಕುಡರಿ ಬುರಿ ಪೈಲೆ ಎಂತ ಪೈಲೆ ಅಯ್ಯೋ ದೇವ ಜೋಕ್ಲೆ ಈ ಒಡೆಯ ಯಾನ್ ತೆಕ್ಕು ನಿನ್ನ ಈ ಹಾಲು ಅಂತ ನೀರು ಯಾನ್ ತೆಕ್ಕೋಡ ಈ ಹಾಲು ಅಂತ ನೀರು ಎಲ್ಲರೂ ಮಾಡಿ ಕೂಲೆ ಒಮ್ಮೆ ಇಂಚ ತೆಕ್ಕೊಡು ಗೊತ್ತಾನೆ ಊರು ಫುಲ್ ತೆಕ್ಕೊಂಡು ಜೋಕ್ಲೆ ಬಲೆ ಜಕ್ಲೆ ಎಂಚ ಅನ್ನಕ್ಕೆ ಎಕ್ಸ್ಪೀರಿಯನ್ಸ್ ಈ ಮಲ್ದಾನ ತುಂಬ ನಟ್ಟಿ ಮಲ್ದಾನ ಅದಕ್ಕೆ ಏನಿ ಈ ಪನ್ನಕ್ಕೆ ಏನೇ ಕಾಣಿಸ್ತದೆ ನಾಯಿ ಸಾರಿ ನಟ್ಟಿ ಮಲ್ದಾನ ಹಾಂ ಮಲ್ದೆ ಎಸತ್ತು ಕೆಲಸ ಪನ್ನಿಗೆ ಕಂಡೋಣ ಹಿಂಗೆ ಕಂಡೆ ಜಿಂಕ್ಲಿ ಇಂಚ ಮಲ್ಪನು ಪೂರ ಟೈಮ್ ಲೆಜ್ಜಿ ನೀನು ಅಲ್ಮ ಓ ದೇವರ ನೀನು ಕರೆಂಟ್ ತಾನೆ ಮಾರೆ ಸಿಕ್ಕೊಂಡು ನಾನು ಕಳ್ಳು ಮುಳ್ಳಲ್ಲಿ ಚಪ್ಪಲ್ ಅವಳೆ ತಿದ್ದು ಹೋಗಿದೆ ಮತ್ತೆ ಈ ಸೈಡ್ ಏನು ರೈಟ್ ಸೈಡ್ ಬಲ್ಲ ಈ ಸೈಡ್ ಬಲ್ಲ ಅಂಚ
ಜೋಕುಲು ಏನು ಮಲ್ತೊಳ್ಳೆಯ ಗುರುವಾರ ಮಾರೆ ಜೋಕುಲೆ ಮೆಲ್ಲ ಬೆಲೆ ಬಲಿ ನಿಕ್ಲೆಂಗೆ ಎಂಕಂದು ಮಸ್ತ್ ಖುಷಿ ಅಣ್ಣ ಮಾರೆ ಕೆಸರು ಮಲ್ತೊಂದು ಯಾನ್ ಸತ್ಯಲ್ಲ ಕೆಸರು ಇಂಚನ್ ಗೊಬ್ಬುದೆ ಅಲ್ಲ ಊರು ಪುರ ಮಲ್ಪೇರ ಕೆಸರು ಗೊಬ್ಬು ಮಲ್ಪೇರತಾ ಗೊಬ್ಬು ದಾಂಡ ಎಂಕ್ ನೇಜ್ ನಡೊಂದು ನೇನೆ ಒಂದು ಪುರ ಗಮ್ಮತ್ ಈಗ ಗಮ್ಮತ್ ಹೆಂಗೆ ಮಲ್ಪದ ವರ್ಷ ಅಂದ ಇನ್ನು ಕೆಸರದು ಗೊಬ್ಬು ನಟ್ಟ್ಯ ನಟ್ಟಿದ್ದು ಇನ್ನು ಅಜ್ಜಿಲದೈಕದ ಅಜ್ಜಿಲಗಿ ಪೋಪನ ಬರ ಅಂದು ತೆಲ್ಪು ನೆಚ್ಚಿನ ಅಂದು ತೆಲ್ಪು ನಿನ್ನ ಕೈಗೆ ತೆಲ್ಪು ಹೆಂಗೆ ಮಕ್ಕರು ಕೂಡ ಏನು ಉದಾಹರಣೆಗಳೇ ಸಾಕಣ್ಣ ಅವಳು ಬೇಲೆ ಮೇಲೆ ಸಾಕಾಯಿನತ್ತೆ ಮುಲ್ಪ ಮಿತ್ರ ಬತ್ತು ಸಾಕಾಯಿನ ಇರಲಿ ಅಶ್ವಿನಕ್ಕ ನಮಸ್ಕಾರ ಲೈಕ್ ದ್ಯಾಟ್ ಅಲ್ಲ ಗೈಸ್ ಮುಲ್ಲೇರು ಏರ್ ಜೋಕ್ಲ ಮತ್ತೆ ಬರ್ತಾರೆ ದೇವರ ಸಾಕಣ್ಣ ಗಮ್ಮತ್ತಾಗದ ನನ್ನ ಪಾಠ ಇಜ್ಜಿ ಗೊತ್ತಾಗದ ರಂಗೋಲ್ ಪಾಠ ಇಜ್ಜಿ ಗೋಸು ತಿಂಡಿ ತಿನ್ಕ ಇಡ್ಲಿ ತಿನ್ಕ ಏನು ತಿಂದಿದೆ ತಿಂಡಿ ಏನು ತಿಂಡಿ ಇಡ್ಲಿ ಸಾಂಬಾರ್ ಚಂಡಿ ಹಣ್ಣು ಮೇಲೆ ಇದ್ದು ಓನರ್ ಇಲ್ಲದ ಓನರ್ ಮಾಡ ಚಂಡಿ ಹಣ್ಣು ಚಂಡಿ ಅವ್ರು ಇದ್ರು ಪವನ್ ಗಿಲಿಕಲು ಒಂದು ಮೋಲ್ನಾಗೆ ಮೋಲ್ನ ಆಯ್ತು ಒಂದು ಗಿಡ ಎಲ್ಲ ಜೀವ ಇಟ್ಲಕ್ಕೆ ತೋಜ್ಜಿ ಇಂಕ ಹೂವಾದ ಹೋತು ನಿಮಗೆ ಹೂವಾದ ಓಡಿ ಓದ್ತಿದ್ದೆ ಸತ್ತಲ್ಲ ಆಯ್ತು ಹಿಂಗೆ ಹೂ ತೋಜು ನಿಗಲಿಗೆ ಹೂ ಮಿನಿ ತೋಜಿಂದ ಪಲ್ಲೆ ಕಮೆಂಟ್ ಪಾಡ್ಲಿ ನೆಟ್ ಒಂಜಿ ಪೂ ತೋಜುಂಟು ದೇವರೇ ಇತ್ಮಲ ಪೂ ಮಾರೆ ಕಣ್ಣೆ ತೋಜಿ ಬಳ್ಳಿಗೆ ಆಯ್ತು ಸೈಡ್ ಲಕೊಂಡು ಆ ಪುನೀತ ಒಂದಿಯಾ ಬಳ್ಳಿ ಲಕೊಂಡು ಒಂದು ಅವನ್ ಕಾವೇ ನಡ್ದು ಗಿಲ್ಜಿ ಬೇತೇನ ಉಂಡು ಭಾರಿ ಉಂಟು ಬೋಲ್ ಮುಲ ಉಂಟು ಮುದ್ದೆ ಹೋಗ್ತದೆ ಬಾತುಗಳು ತೂಯೆ ಮಾರೆ ತೊಜಿಪಾಜಿ ಮತ್ತೆ ಮೊಕ್ಕ ತೊಜಿಪಾಜಿ ಲೆಪ್ಪಡ ಸೂಪರ್ ಅದು ನಿಮಗೆ ನಾಯಿ ಇದ್ದಾರೆ ನಾಯಿ ನಾಯಿ ತೂತೆ ಐಜಿಗೆ ನಾಯಿ ತೂತೆ ಬರ ಪೈ 15,000 ನಾಯಿ 15,000 ಎಕ್ಸ್ಪೀರಿಯನ್ಸ್ ಏನು ಎಕ್ಸ್ಪೀರಿಯನ್ಸ್ ಲೈಕ್ ಫಸ್ಟ್ ಟೈಮ್ ಐಂಚಿನ ಫಸ್ಟ್ ಟೈಮ್ ಕಾಮಿಡಿ ಬೊಡ್ಚಿ ಕಾಮಿಡಿ ಹೆಚ್ಚು ಓವರ್ ಮಾಡ್ಪೋಚಿ ನಿಂಗೆ ಇದು ಬೇಕಿತ್ತ ಬಲೆ ನಾಯಿ ತೋಜಿ ಪಾಠ ಅಲ್ಲ ಅಯ್ಯಯ್ಯೋ ಬೂರಿಯರು ಬೂರಿಯರು ಬೂರ್ದರಿ ಬೂರಿಯರಿಗೆ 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 ಮೇರ್ಕುವೆಲ್ಗೆ ಬೂರಿಯರಿಗೆ ಅದು ಸರಪಳಿ ಈ ನಮ್ಗೆ ಅದು ಉದ್ದ ಕರ್ಮ ಸರಿ ಮೊಬೈಲ್ ಮೊಬೈಲ್ ಅಲ್ಲ ಏನು ಏನು ವ್ಲಾಗ್ ಅಡಿ ಯಾನು ಸತ್ತ ಇದು ಇಂಚನ ಆಚೆ ಕೆಟ್ಟಿದ್ದೆ ಗೊತ್ತಾಗದ ಹೆಂಗೆ ಬೂರ್ನ ಹೆಂಗೆ ಮಾಡಿದ್ದಿ ಮೊಬೈಲ್ ಫೋನ್ ಅಂದ್ಬಿಡ್ಗ ಯಾನ್ ಬೂರ್ನಿ ಮಾರೆ ನಾಯ್ಡು ಸತ್ತು ಅದು ಕಟ್ಪಾಡು ನೀನು ಪೆತ್ತ ಕಟ್ಪಾಡ್ದ ದುಡ್ಡ ಏ ದುಡ್ಡ ಓ ದೇವರ ಆದಿನ ನಾಯಿ ಲಗ್ಗಿನ ಮಾರ ನಿಕ್ ನಿಕ್ ಖುಷಿ ಅನ್ನತ ಬಾತುಗಳು ಇದ್ದಾರೆ ನಿಗಲು ಕಣ್ಣು ತೂತಾರೆ ಟಮಟ ಮೂರು ಕೂರಲ್ಲ ಬಾತುಕೋಳಿ ಕೂರಲ್ಲ ಅಲ್ಲ ಕೋರಿಲ್ಲ ಉಂಟು ಕೋರಿ ಮುಸ್ತು
ಮೂದು ಪ್ರಾಣಿ ಸಂಗ್ರಹಾಲಯ ಆತನು ಪ್ರಾಣಿ ಸಂಗ್ರಹಾಲಯ ಝೂ ಒಳಗೆ ಹೋಗ ಈರ್ಲಕ್ಕೆ ಈತಿಗೆ ಈನೆಯ ಪಾಪ ಮಾರ್ಯಾರ ಜಾರ ಮಾರಂಗ ನಾಯ್ದನ ಕರ್ಮ ನಾಯಿ ಗಿಡ್ದ ಮತ್ತೆ ಬೋಡ ದಾನೆ ಗಾಡಿ ನೈಟ್ ಏನ್ ಬಚ್ಚವ ಏನ ಮಂಡೆ ಪುಡಾದಿಜ್ಜಿ ಗಾಡಿ ತಾಂಟೇನು ಮಾರಿತಲ್ಲ ಬರ್ಕಾತು ಈಗ ಲೋಕೇಜ್ ಬಲ್ಪಾರ ಯಾ ಬರುಜಿ ಸ್ಟ್ಯಾಂಡ್ ಉಲ್ಟಾತು ಬುರ್ರೆ ಹಾಲು ಬುಟ್ ಪೈನ ಅಯ್ಯೋ ದೇವರ ಮೂಲೆಯನ್ನು ಕೂಡ ಡಬಲ್ ಮಾಡುವಂತ ಹಾಲು ಡಬಲ್ ಜನ ಪೋರ ಬಂದು ಬೈದು ಅದಕ್ಕೆ ಪೂರ್ತಿ ಬತ್ತ ಕಲ್ಪನಾ ಬೂರು ಓಕೆ ಇದು ತಿನ್ಕ ಬೊಕ್ಕ ಕೂಡ ಸ್ಟಾರ್ಟ್ ಮಾಡ್ಬೋದ ನಾಟ್ರೆ ಶುರು ಮಲ್ಪಾಡು ನಮ್ಮ ಸ್ಲೋ ಆದ್ವಿ ಅಮ್ಮ ಸರ ವರ್ಷ ಜಾಗ್ರತೆ ಪೋರ ಗೊತ್ತಾಗತ್ತೆ ನಿಗಳಿಗೆ ಫಸ್ಟ್ ಟೈಮ್ ನಾನು ನಟ್ರೆ ಬರ್ತೀನಿ ನನಗೆ ಖುಷಿ ಅನ್ಮಸ್ತು ಈ ಏಪಡ್ ನಿಂತು ಮಾಡ್ತವಲ್ಲ ಪಂಡ ಒಟ್ಟಿನ ದಿಂಚಿ ಯಾಪ್ ಮಲ್ಪರ ಸಾಧ್ಯ ಈ ಅಂದ್ ಈ ಪಂಡ ನಿಕ್ ಏತ್ ಸಮಯ ನೀ ಮಲ್ಪರ ಪೋದು ಅಂಚಿಕೇನೆ ಕೇನೆ ಕಾನ್ಸಕೊಂಡೆ ಕಿಂಜಿ ದಿಂಚಿ ಪಂಡ ಅವೆಂಕಲ್ಲ ಒಂದು ಆಕ್ಚುಲಿ ಎಂಕಲ್ಲ ಜಾಯಿಂಟ್ ಫ್ಯಾಮಿಲಿ ಅವಿ ಓಕೆ ಮಲ್ಲ ಫ್ಯಾಮಿಲಿ ಅಂಚ ಆಯಬಾ ಜಾರ ಬೂರ್ ಸೈ ಮಾರೆ ಪನ್ ಒಂಜಿ ಎಂಕಲ್ಲ ಇಲ್ಲಡ ಒಂಜಿ 100 ಜನ ಒಲ್ಲೇರ ಅಂಚ ಮಂಡ ಪೊಪ್ಪನ ಅಕ್ಕ ಅಂಚತ್ಯ ಪೊಪ್ಪನ ಅಕ್ಕನಗಳು ಪೂರ ಮೂಲೆ ಎಪ್ಪುನಗ ಇಲ್ಲ ಮಾತ ಇಲ್ಲ ಬೇತ ಬಟ್ ಈನಾಂಡ ಫಂಕ್ಷನ್ ಅವನಾಗ ಬೊಕ್ಕ ಇಂಚ ಮಾತ ಈನಾಂಡ ಎಂಕಲ್ನ ಬೆನ್ನಿ ಮಾತ ಅವನಾಗ ಮಾತೆರ್ಲ ಒಟ್ಟಿಗೆ ಎಪ್ಪುನು ಅಂಚ ಮಾತೆರ್ಲೆಂಗುಲು ಕಿನ್ನಿಡಿಪ್ನ ಪೂರ ಮಾಮನ ಜೋಕುಲು ಮಾಮಿನ ಜೋಕುಲು ಪೂರ ಒಟ್ಟಾದು ನಡ್ರ ಪೊಂತ ಅದ ಗೊಬ್ಬುಂತ ಕಂಡದ ಮುರಂಟೆ ಮುರಂಟೆಗೆ ಚೂರ್ ನಾಚಿಗೆಟ್ಟು ಕಪ್ಪರಂಟೆ ಮೀನು ಪತ್ತೊಂತ ಬೊಕ ಎಂಗ ನಲ್ಪೊಂಜಿ ತುದೆ ಉಂಡು ಅವಳು ಪೂರ ಎಲ್ಲಿ ಎಪ್ಪನ ಇಂಕುಲು ಮೀ ಒಂದು ಅದೇ ವರ ಮೇರ ಹತ್ತಿತ್ತು ತುದೆಕ್ ಅವಳು ಮೀನ್ ಪತ್ತನು ಮತ್ತೆ ಮಲ್ತೊಂತ ಎಲ್ಲಿ ಎಪ್ಪನಾಗ ಬೊಕ್ಕ ಇತ್ತೆ ಎಂಕಲ್ನ ಜನರೇಷನ್ ಅಂತ ಮಲ್ಲ ಆತನ ಇತ್ತೆ ಮಲ್ಪಡ ಬೇಲೆ ಪೂರ ಮಲ್ಪಡ ಇತ್ತೆ ಕೂಡ ಒಂಜಿ ಜನರೇಷನ್ ಅಲ್ಲಿ ಉಂಡುತ್ತಲೆ ತೋಜ ಇಂಜ ಜನರೇಷನ್ ಐಕ ಪಂಡ ಆ ಎಲ್ಲಿ ಟೈಮ್ ಮುಗುಲು ಅಂಚೆ ಮಲ್ತೊಂತೀರ ಗೊತ್ತಾಗ ಆ ಟೈಮ್ ಮೊಗಲ ಟೈಮ್ ಹೋಗುದು ಅಂಚೆ ಪನ್ನಾಗ ಅಂಚೆ ಮಲ್ತೊಂತೀರ ಅದೇ ಒಂದು ಪೂರ ತೋಜ ಒಂದು ಪೂರ ಎಂಕಲ್ನೇ ಓ ಒಂದು ಗಂಡಲನ ಒಂದು ಗಂಡ ಬೊಕ್ಕ ಒಂದುಲ ಅವು ಪೂರ ಅಂಚಿ ಪೂರ ನಿಗಲ ಮಲ್ಪಿನ ಒಂದು ಕಂಡ ಪೂರ ಎಡ್ಡೆ ಪ್ಲಾನ್ ಮಾಡೋದು ಮುಗದಾನ ಹೋಗಲು ಮೊಗಲಿಗೆ ನಟ್ಟಿನ ರೈತರ ಗೊತ್ತ ಅಂಚ ಅಲ್ಲಿಗೆ ಜನ ಓಡಿತ್ತಾನೆ ಜನ ಬಡಿತ್ತು ನಂಚ ಎಂಕಲ್ ಒಂಜಿ ಗೊಬ್ಬುನೊಂದು ಐಡಿಯಾ ಪಾಡ್ನಿ ಅಗುಲ್ ಪನ್ನಿ ಯಾನ್ ಬೊಕ್ಕ ಎಂಕಲಿಗ ಜನಾಪುಣತೆ ಆತೆ ಪ್ಲಾನ್ ಆತೆ ಧರ್ಮ ಬೈನ್ ಪವನ್ ಪಂಡ ఉంది ಪಂಡ ಗೊಬ್ಬನ ಎತ್ತ ಕಾಸು ಕೊರಡತ್ತೆ ಪಂಡ ಕಂಡ ಓಲ ತಿಕ್ಕೊಂಡ ಗೊಬ್ಬರಿಗೆ ತಿಕ್ಕೊಂಡು ಅಂಚತ್ತು ಕಾಂಡಲ್ಲ ನೀನು ಮಲ್ಪು ಆದವ್ರು ತಿಪ್ಪು ಮುಖ್ಯ ನೀನು ಮಲ್ಪೋಟು ಆತ ಕಣ್ಣಟ್ಟಿ ನಡಿ ಅವನಿಗೆ ಕಣ್ಣು ತೋಜಿನ ಕಲಿ ಚೂರು ಮನುಷ್ಯ ಪನ್ಪಿನ ಬೋರ್ಡ್ ಗೊತ್ತಾಗ ಫಾಸ್ಟ್ ಅಂಡ್ ಜನ ಮಸ್ತ್ ಇರ್ಲಿರು ಅಲ್ಲಿ ತೋಜೆ ಚೂರು ಜನ ಮಸ್ತ್ ಅಲ್ಲಿ ಬಿಟ್ಟೆಲ್ಲ ಗೊತ್ತಾಯ್ತು ಜನ ಮಸ್ತ್ ಆತೇರ ಅಂಚ ಮೊಗಲಿಗೆ ಸಂಬಳ ಬರ್ಬಾರ ಮೊಗಲಿ ಬೇರೆದಾಗಲಿ ಐತಾರ ಮಾತ್ರ ನಿಜ ಬೇಲೆ ಐತಾರತ್ ಎಡಿ ಎಂಕಲ್ನೊಂಜಿ 2-3 ವಾರ ಇಪ್ಪುಂಡು ಬೆನ್ಯಾನಗ ಪಂಡ ದಿನಾಲ ಡೈಲಿ ಇಪ್ಪುಂಡು 2-3 ವಾರ ಅಂಚ ಬೆನ್ಯ ಒಂದು ಇನ್ನ ನಟ್ಟಿ ಅವನಾಗ ಕೊಯ್ಲ ಅಪ್ಪನಾಗ ಪೂರ ಟಿಲ್ಲರ್ ಪೂರ ಪಿದೇಟ್ ಬತ್ತಾರಪ್ಪ ಟಿಲ್ಲರ್ ಅವ ಎಂಕಲ್ನಾನೆ ಒಂದಾ ಓಕೆ ಪಣ್ಣಿಗ ಫ್ಯಾಮಿಲಿ ಬಾ ಐಕ ಒಂದು ಡೀಸೆಲ್ ಕೊನತನ ಆತೆ ಹೌದದ ಎಕ್ಸ್ಟ್ರಾ ಕೊರಡು ಒಂದು ಇಜ್ಜರ ಅದ ನಾಲ್ತನೇ ಇಪ್ಪು ಅವನ್ ಜೆಟ್ ಅನ್ಸುತ್ತೆ ನೆಟ್ ಆ್ಯಕ್ಚುಲಿ
నేనంటే జూమ్ అదే జూమ్ ಹಾಕಿ ಒಂದು ಪಪ್ಪನ ಸೆಕೆಂಡ್ ದಣ್ಣಿ ಅವು ಬಾರಿ ಕ್ಲೋಸ್ ಅವಿ ಮೋಲ್ ಓಕೆ ಎನ್ನ ಪಪ್ಪಲ ಆರು ಪಿರೋದಾರು ಅವು ಮುಲ್ಪನೆ ಕೈತಲ್ಲ ಕೈತಲ್ಲ ಒಂದು ಪಪ್ಪನ ಸೆಕೆಂಡ್ ದ ಮಿಗ್ ಸಾರಿ ಪಲ್ದಿ ಮಾವಿ ಚೂರು ಮಾತ್ರ ಮೆಗ್ಗಿ ಸಾರಿ ಮಿಸ್ ಆಯ್ತು ಎಲ್ಲ ಪಪ್ಪ ಲಾಸ್ಟ್ ದಾರ ಅನ್ನ ಸೆಕೆಂಡ್ ದ ಪಲ್ದಿ ಮುಸುಂಡ ಎಲ್ಲ ಬೋಜಲು ಬೋಜನ್ ಬೊಕ್ಕದ ಒಂದು ಪಪ್ಪನ ನಕ್ಕನ ಪಪ್ಪನ ಪಪ್ಪನ ಮರ್ಮಲ್ ಓಕೆ ಏತ್ನೆದ ಮೆಗ್ಗಿ ಅಯ್ಯೋ ದೇವ್ರ ನಿನ್ನ ಸುರ್ಪನ ಮೂದನೇದ ಪಲ್ದಿನ ಮೂದನೇ ಫಲದಿನ ಮಗ ಮೇರೆ ಒಂದ ಮೇರು ಕೈತಲ್ಲ ಇಲ್ಲ ಕೈತಲ್ಲ ಮೇರೆ ಒಂದು 6 ಎಕರೆ ಮಲ್ಲ ಮಾವಿನ ತೋಜ ಐತೆ ಸೆಕೆಂಡ್ ಏರು ಪಚ್ಚದಾರ ಹಾಂ ಆರ್ನ ಮಗಳಿನ ಕಡನಿ ಹಸ್ಬೆಂಡ್ ಮಗಲೇನೆ ಕಡೆ ಮೇರೆ ಅಂದ ಹೌದು ಹಾಂ ಬೊಕ್ಕ ಒಂದು ಎಂಕಲ್ಲ ಕುಂಟಿಯಮ್ಮ ಕುಂಟಿ ಅಮ್ಮ ಚಿಕ್ಕು ಚಿಕ್ಕು ಒಂದು ಎಂಕಲ್ಲ ಚಿಕ್ಕು ಅವಿ ಮುಂದೆ ಅವು ಬೋರ್ಡ್ ನಿಂತು ಪೋಸ್ ಕೊರೊಂದಿರ್ಲೇರು ಒಂದು ಮೆಗ್ದಿ ಮೆಗ್ದಿ ಕಾಸ ಆಂಟಿನ ಮಗ ಆಂಟಿನ ಮಗಲ್ಲ ಓಕೆ ಒಂದು ಯಾರ ಮಗಲ್ಲಿ ದೊಡ್ಡನ ಮಗಳು ಎಲ್ಲ ದೊಡ್ಡನ ಮಗಳು ಮಣ್ಣಿನ ಮಗಳು ಒಂದು ಮಾಮನ ಮಗಿ ಏರು ಮಂಜುಳ ಒಂದು ಬೊಕ್ಕ ಒಂದು ಅಕ್ಕನ ಆರೆಂಟು ತೋಜ ಆಯ್ತಾ ಆರಕ್ಕನ ಪಿಂಕ್ ಪಿಂಕ ಪಿಂಕ್ ಅತ್ತಾರು ಅಕ್ಕನ ಕಳಂಗ ಮೇರು ಆರ ಮಗಿ ಒಂದ ಮಂಜುಳ ಒಂದು ಓಕೆ ಓಕೆ ಒಂದು ಆರ್ನ ಮಲ್ಲಕ್ಕನ ಅಲ್ಲಕ್ಕ ಓಕೆ ಪಿಂಕ್ ದಾಕ ಒಂದು ಕಿರಾಣಿರು ಅವು ಆಂಟಿನ ಆಂಟಿಯ ಅಥವಾ ದೊಡ್ಡ ಆರು ಚಿಕ್ಕಿ ಚಿಕ್ಕಿ ಚಿಕ್ಕಿನ ಪಲೈ ಒಂದು ಅಜ್ಜರ್ ನನಗೇನ ಒಂದು ಅಜ್ಜರ್ನ 2 ಜೋಕುಲು ಅಮರ್ ಬಳ್ಳಿಲ್ಲ ಒಂದು ಸುವಾನು ಒಂದು ಸುಸಾನು ಒಳ್ಳೆ ತೊಲೆ ಬೇಲೆ ಮಗನ ಇದು ನನ್ನ ಮಾತ್ರ ಗಿಡ್ಪೇರ ಎಂತ ಒಳ್ಳೆ ಅಂತ ಬರ್ದು ಮಾತ್ರ ಬೊಕ್ಕ ಬೊಕ್ಕ ಒಂದು ಎನ್ನ ಒಂದೆಂದು ಒಂದು ಮೆಗ್ಗೆ ಈನಗೆ ಈನಂడి ಸುರುತ ಮೆಗ್ಗಿ ಒಂದೆಂಡು ಓನ್ಲಿ ಮೆಗ್ಗಿ ಮೋಲ್ಲ ಮಂಜಲು ಪಂಡ ಐಕ್ಯ ಪಾಡೋದು ನೀನಗಳು ತೂಂಡ ಆಪು ಜಾತಿ ಕೆಲವರ ಆಪುನು ಕೆಲವರ ಆಪು ದೊಡ್ಡ ಕಾಶ ದೊಡ್ಡ ಮಗಲೆ ಬಂಗಾರ ಬಲ್ಲಿ ಮೂತಲೆ ಅಮ್ಮಗ ಬೊಕ್ಕ ನೀರು ಮತ್ತೊಂದು ಅಲ್ಲಿಗೆ ಏರ್ನ ಗೊತ್ತು ಬಾವೇರು ಕರ್ನಮ್ಮ ಅಲ್ಲ ಪಪ್ಪನ ಅಕ್ಕನ ಮಗೆ ಬಾವಿರ ಕೂಡ ಮಾಮ ಅಂತ ಅಜ್ಜ ಒಳ್ಳೆ ಬಾವೇರ ಅವಡು ಲೆಪ್ಪುನ್ ಮಾಮ ಅಂತ ಅಂಚ ಅವು ಬೊಕ್ಕ ದಡ ಫಸ್ಟ್ ದರ ಅವು ದಡಪ್ಪ ಪಪ್ಪನ ಮಲ್ಲಣ್ಣ ಓಕೆ 6 ಎಕಾಡಿತ್ತೆ ಅಲ್ಪ ಅವು ಸೆಕೆಂಡ್ ಮೇರು ಫಸ್ಟ್ ಅವೇ ಜನ 2 ಜನ ಬೇರೆ ಅವಳು ಆಂಜೋಕು 3 ಜನ ಓಕೆ ಮಕ್ಕ ಪೊಣ್ಣುಲ್ಲ ಬೇರೆ ನಾಲ್ಕು ಸಾರಿ ಸೈಡ್ ದರ್ 6 ಅಕ್ಕ ತೋಜ ಆಯ್ತಾ ಅಂದೆ 6ನ ಹಸ್ಬೆಂಡ್ ಓಕೆ ಹೋಯ್ ನಾನಲ್ಲ ಉಳ್ಳೆ ರಾಗುಲ್ ಬೈದಿದ್ದೀರ ಈ ಏರು ಯಾನೇ ಉಮ್ಮನ ಪಲ್ದಿ ಒಮ್ಮೆನ ಹಲ್ದಿ 6ನ ಪುಲ್ಲಿ ಮತ್ತೆ ಮಗಲೆ ಮತ್ತೆ ಪಲ್ದಿ ಅದೇ ನಿಗ್ದಿ ಪಲ್ದಿ ಅಜ್ಜರ್ನವಾಗೆ ಪಲ್ದಿ ಅಜ್ಜರ್ನವಾಗೆ ಪಲ್ದಿಗೆ ಬೊಕ್ಕ ಪೂರ ಮುಲ್ತ ಫ್ಯಾಮಿಲಿದಾಗ ತುದೆ ಇಲ್ಲೇರು ತುದೇನಾ ಬಾಂಬೆ ಮತ್ತೆ ಒಳ್ಳೆ ನಂಚ ಬೆನ್ನಿಗೆ ಬೈದಿದ್ದೀರು ಹತ್ತು ನೀರೇ ಕಥ ಮಾನಸಿಕ ಒಂದು ಮೇರೆ ನಾನು ತೋಜಜ್ಜಿ ಆರಿಸಿದ್ದೀರಾ ಮೇರೆ 6 ಗ್ರೀನ್ ದಾರೆ ಕಡೆ ಅವ್ಳು ತೋಜ ಆಯ್ತಾ ಗ್ರೀನ್ ದಾರು ಗ್ರೀನ್ ರೈನ್ ಕೊಡ್ತಾರೆ ಬನ್ನಿ ಗ್ರೀನ್ ರೈನ್ ಕೊಡ್ತಾರ ಮಗಲ್ ಮಗಲ್ ಅವ 6ನ ಹಸ್ಬೆಂಡ್ 6ನೇ ಹಸ್ಬೆಂಡ್ ಅಂದ 6ನೇ ಹಸ್ಬೆಂಡ್ಗೆ ಓಕೆ ಬೇಗ ಹೆಲ್ಪ್ ಮಾಡ್ಬಿಡು ಬೇಗ ಬೇಗ
Dai. Bocali, blank dipuna. Marli. తారడు ಬರ್ಸ ಜೊತೆ ಬರ್ಸ ಬರಡಿತ್ತು ఏం చేద్దాం ఇంకా సూర్ప అన్ని బల్తులు ఈత నట్టి పూరా అండి జూమ్ ಆತನ ಓ ದೇವ ಇತ್ತೆ ಮೇರಿ ನಮಲ್ ತೊಂದ್ಲೇರಿ ಬೊಲ್ಚಿದಿ ಪುನ್ಗೆಪ್ಪ ಕನ್ನಡ ಬಲ್ಲಿಂದ ಪಂಜಿದ್ ಬರಲ್ಲ ಕಣ ಬೊಲ್ ಆನಂದ್ ಲೆಕ್ಕನ ಅಂಚ ಅಂಚ ಈ ಕಂಡ ಆನಂದ್ ಲೆಕ್ಕ ಕಣ್ಣ ಕಂಡದ ಊಟ ತಿಪ್ಪಿನ ಮಧ್ಯ